ಯಾನ ಅಣ್ಣೆ ಬೇ ಅನೇ ತಿಂಗಳು ಬರ್ಬುಣ ಪೂರ ಬೈಜಿ ಫೋನ್ ಬರ್ಬುಣ ಬಿಟ್ಟು ಕಾಪಾಡ ಮನಿಕ್ ಎನ್ನ ಆ ಬರ್ಪುಣ ಟೈಮ್ಗೆ ಬರೋಣ ಗೊತ್ತಾಯ್ತ ನಿಕ್ಕೆ ಅಕ್ಕಲ್ದಮ್ಮ ಇನಿ ಬೈಯದೊಲೈ ಇನಿ ಬೈಯದೊಲೈ ಅನ್ನ 55 ರೂಪಾಯಿ 50 ವಯಸ್ಸೆ ಮರ್ಯಾದ್ರೆ ಎಂಕತಿ ಕೊಡು. ಹಾ ಅಣ್ಣ ಬಾಬಾ ಕೇಳಲ ಕಾಣ್ಬೋಚಿ ಗೊತ್ತುಂಡತ್ತ ಅಣ್ಣೆ ಅಣ್ಣೆ ಅಂಡೆ ಬಂಡೆ ಏನು ಗೊತ್ತುಂಡ ಮೆಗ್ಗೇನ ಬಲೈ ಮಾರ್ಲಿಕ್ಕೆ ಕಾಸು ಎತ್ತಾರೆ ಸನ್ನಿ ಮಕ್ಕಳಿಗೆ ಫೋನ್ ಮಾಡ್ತದ ಅವಡು ಮಕ್ಕಳು ಪೂರ ಓಡೆ ಸೈದಾನ್ ಇಜ್ಜಿ ಮಾರೆ ಅಲ್ಲ ಒಂಜಿ ಲಜ್ಜ ಮಾರೆ ಸಾವು. ಓ ದಾದಾ ತಿನ್ಬ ಓ ಮಾರಿ ಮಂಡೆ ದರ್ತ್ ಮಾಡ್ದ ಬಲಮೆ ಓ ದಾದಾ ತಿನ್ಬಂದು ಏನ ಮೋಣ ಇಜ್ಜಿನೇ ತುಯ್ಯರ ಪೂಜಿ ಪುಲಿಯು ಕೂಜುಂಬಿ ಬೆಳಕಂಡೆ ಬಾಸೆಗಟ್ಟೆ ತೆಲ ತಿನ್ನಾಯಿನ ಬೇ ಹಾಕಿನಿ ಅಣ್ಣ. ಏರ್ಬ ಏರ್ ಹಾಕಿನಿ ಆಗೋಡ್ತಾನ ಆಗೋ ಹಾಕೇನ ಸೋಂಕಾಲದ ಸೋಮು ಹಾಕೇನ ಏರ್ ಹಾಕಿನಿ ಬಗ್ಲು. ಅಲ್ಲ ಏನು ಸಾದ್ರೆ ಬರುದಿತ್ತೆ ನಮ್ಮ ರೌಡಿ ಇತ್ತ ಅಂದು. ಸಾದ್ರೆ ಬಣ್ಣ ಅಂಗನವಾಡಿದ ಜೋಕುಲು ಗೊಬ್ಬೊಂದಿತ್ತಣ್ಣ. ಹೌದು. ಯಾಕೆ ಜೋಕ್ಲು ಅಂದ್ರೆ ಒಂಜಿ ಖುಷಿ ಅಣ್ಣೆ ಅದಾ. ಅದಲ್ಲ ಒಂಜಿ ಬಿಲ್ಡಪ್ ಕೊರ್ಕಂದು ಜೋಕ್ಲು ಎದುರು ಪೋಯ್ನಿ ಮಾರ್ಕೋಕ ಮೂಜಿ ಗೆರೆ ಹೋಯ್ತೀನಿ. ಕಾಪಿ ಬೇರೆ ಯಾರನ್ನ ಕಾಪಿ ಬೇರೆ ಇರತ್ತಿ ಬೊಕ ಜೋಕ್ಲಿಗೆ ನನ್ನ ದುಂಬುದ ಪೀಳಿಗೆಗೆ ಎನ್ನ ಬಗ್ಗೆ ಒಂಚೂರು ಬೋರ್ಡಿಗೆ ಪడింದು. ಓಡು ಬೇ ಓಡು. ಅಣ್ಣ ಆ ಜೋಕ್ಲು ಮರ ಬಾರಿ ಹುಷಾರುಲ್ಲ. ತಾನೆ. ನಾನು ಗೆರೆ ಹೋಯ್ತೀನಿ ತೂಯಿನಣ್ಣ ಕಲ್ಲು ಬತ್ತದ ಎತ್ತಿನ ಮುಂಡೋದಕ್ಕಿಲ್ಲ. ಹಲವಾಡಿದ ಜೋಕಲ್ನ ಕಾಯ್ದು ಪೆಟ್ಟಿಯಿಂದ ಬೈದೆ ಇಡಲಮೆ ಇಡಬಲ್ಲ ದಮ್ಮ ಪೆಟ್ಟು ಕೊರುಪುನ ಮಾತ್ರ ಆತಮ ಪೆಟ್ಟು ತಿನಿಯರ್ಲ ಗೊತ್ತು ಪೋಡು ಪೆಟ್ಟು ತಿನ್ಪುನ ಮಾತ್ರ ಆತು ಪೆಟ್ಟು ತಪ್ಪ ಎರ್ಲ ಗೊತ್ತು ಪೋಡು ಮೇ ಪೆಟ್ಟು ದಪ್ಪದ ಹೆಂಗ್ ಗೊತ್ತು ನನ್ನ ದಪ್ಪ ದಪ್ಪ ಉಯಿರ ವಿಷಯ ಗೊತ್ತಿದ ಪುರಾಣ ಬೀಸು ರೋಡ್ 25 ಜನದ ಪೆಟ್ಟು ದಪ್ಪದೆ. ಹೆಚ್ಚ ಬೇವು 25 ಜನ ಅಂದ ಯಾರು ಗೊತ್ತಲ್ಲ? ಏರು ರವಿನ ಗ್ಯಾಂಗ್ ರಾಮಗುಂಜದ ಮಗ್ಗೆ ಆಯತಿಕ್ಕೋಡೆ 25 ಜನ 25 ಜನ ಅಕ್ಲೆ ಯಾನ್ ಒರಿ ಅಕ್ಲೆ ಎತ್ತು 25 ಯಾನ್ ಎತ್ತು ಒರಿ ಒರಿ ನಾನು ಒರಿ ಅಣ್ಣ. ಒಂಜಿ ವೇಳೆ ಪೆಟ್ಟ ಆಪುಂಡು ಒಂಜಿ ತಿಂಗಳು ಪೆಟ್ಟ ಆಪುಂಡು ಅಣ್ಣ. ಎಂಚಿನ ಇನ್ನ ಕುರುಕ್ಷೇತ್ರನ ಪೆಟ್ಟಣ್ಣ 25 ಜನ ಹಾಕಿ ರೆಡಿ ಮಾಡ್ತಾರಣ್ಣ. ಬಿಡು. ಯಾನು ಮಲ್ಲ ಮಕ್ಕಿ ಯಾನು ಪೆಟ್ಟು ತಪ್ಪಾಯ್ನ ಎಂಚ ತಪ್ಪಾಯಂಬೆ ಪೆಟ್ಟು ಬಲ್ತಿನ ಅವಂಬೆ ಅವು ಪೆಟ್ಟಿಗೆ ಜತ್ತಿ ಬುಕ್ಕ ಉಂಡತ್ತ ಅಂಚಿ ಇಂಚಿ ನಂಕಿಜ್ಜಿ ಗೊತ್ತಾಡತ್ತ ಒಂಜಿ ಪೆಟ್ಟಿಗೆ ಜತ್ತಿ ಬುಕ್ಕ ನಮ್ಮ ಒಂಜಿ ದೊರೆ ಅಂಬೆ ದೊರೆ ಅಣ್ಣ ಒಂಜಿ ಸೇರಕ್ಕೆ ಬೆಳಿಗ್ಗೆ ನಾನು ಕೋಡದ ಪೇಪರ್ ಇಡುತ್ತೀಯ ಭೂಗತ ದೊರೆ ಭೂಗತ ದೊರೆ ಅಂದಿತ್ರಣ್ಣ. ಈ ಭೂಗತ ದೊರೆ ಬಂಡೆ ದಾದಣ್ಣ ಎಡ್ಡೆ ಕ್ವಶನ್ ಬೇ ಪೂರ ಕೇನುಡ ಐನ ಕ್ವಶನ್. ಈ ಭೂಗತ ನೊರೆ ಬಂಡ ನಮ್ಮ ಸರ್ಪುಡ್ದು ಆತ ನೊರೆ ಬರ್ಪೂಜವು ಸರ್ಪುಡ್ದು ಕಮ್ಮಿ ನೊರೆ ಅರ್ಪುನು ಯಾನ್ ಮುರಳಿ ಇಂಚು ಪ್ಯಾಕೆಟ್ ತೆತ್ತೊಂಡೆ ಬೇ ನೊರೆನೆಜ್ಜಿ ಅಣ್ಣ ಏನ್ ಬುಕ್ಕಜ್ಗೆ ಏನ್ ಪೇಪರ್ ಇಡ್ತೀನಿ ರೌಡಿ ನಕಲ ಪೊಲೀಸಿನವರಿಗೆ ಚಲ್ಲೆ ಹಣ್ಣು ತಿನ್ನಿಸಿ ಫರಾರಿ. ಉಪಾಡು ಈ ಚಲ್ಲೆ ಹಣ್ಣು ಬಂಡ ದಾದಣ್ಣ. ಗುಡ್ ಕ್ವಶನ್ ಬೇ. ಈ ಚಲ್ಲೆ ಹಣ್ಣು ಬಂಡ ಅವಂದ ಈತ್ ಮಲ್ಲಾರ್ಪುಡು ಅವು ಸಾಧಾರಣ ಈತು ಉದ್ದಪ್ಪುಂಡು ಅವು ಚೊಲ್ಲೆ ಚೊಲ್ಲೆ ಅದು ಬಲ್ಲೆಡು ಒಳ್ಳೆದಲ್ಲ ಕೆಚ್ಚ ತೋಂದು ಪುಣ್ಯ ಅವು ಚಲ್ಲೆ ಹಣ್ಣು. ಇನ್ನು ನಮ್ಮ ನಮ್ಮ ತಿನ್ಪುಜ ಬೇ ಪೊಲೀಸ್ ತಕೊಳು ತಿನ್ಪುಣ ಹಣ್ಣು ಚಲ್ಲೆ ಹಣ್ಣು ನಮ್ಮ ತಿನ್ಪುಂಡು ಬಾಳೆಹಣ್ಣು. ಬಾಳೆಹಣ್ಣು వంಡ ಬಾಳೆಹಣ್ಣು వంಡ ಬಾಳೆಹಣ್ಣು వంಡ பறந்து ಓಕೆ ನಾವು ಬಾಲವಾಡಿದಾಗಲ ಹಾಕೊಂಡು ಫೋನ್ ಉಂಟಿಯಾ ಫೋನ್ ಹೋತ್ರು ಫೋನ್ ಒಂದು ನಿಮಿಷ. ಹಲೋ ಓ ಆಡೋಡು ಆಡೋಡು ಇತ್ತ ದೆಪ್ಪೋಡು ಇತ್ತ ದೆಪ್ಪೋಡು ಮಗ್ಗ ಕಡಪ ಬಂಡ ಕಡಪ ಹಾಕಲ್ಲ ಜವನರನ್ನು ಸೇರ್ಸೋದು ಕಡಪ. ಅಣ್ಣೆ ಮಾತೇರ್ನ ಅಣ್ಣೆ ಗೊತ್ತಿರುತ್ತಾ ಅಣ್ಣೆ ಮಂಡೆ ಏರಂದು ಮೆಗ್ಗನ ಬಲೈ ದೀಲ ಬಾರದಿಲ್ಲ ನಕಲು ಬರೋ ಉಪದ್ರ ಮಾರ ಮಾರಲ್ಲ. ಅಣ್ಣ ದೆಪ್ಪಡ ದೆಪ್ಪಡ ದೆಪ್ಪೋಡು ಒಲ್ಪ ಇದು ಬೈಯದೊಲ ದೆಪ್ಪೋಡು ಮೇ ಒಯ್ನು ಸೆಂಟ್ರಿಂಗ್ the ಬಲೈ centring the ಬಲೈ ಅವು ಬಂಡ ಸೆಂಟ್ರಿಂಗ್ the ಬಲೈ ದೆಪ್ಪೋಡುಂದು ಅಂದ ಬುಕ್ಕೇರು ಬಂಡರು ಪಾಡುವ ಪಾಡುವ ಅಂದು ಅವೇ ಪಾಡುವ ಪೊಯ್ಯ ಪಾಡುವ ಅಂದು ಸೆಂಟ್ರಿಂಗ್ the ಬಲೈ ಎತ್ತಿ ಗುಡ್ಲೆ ಬಕ್ಕ ಪೊಯ್ಯ ಸಾರಣ ಹಚ್ಚಮೆ ಇಕ್ಕಿ ಪಾಡುವ ಅಂದು ಬುಕ್ಕ ಕಡುಪ ಅಂಡರು ಓ ಪೊಯ್ಯದ ಗಾಡಿ ಬರ್ರ ರೋಡ್ ಪೂರ ಬಲ್ಲೆ ಜಿದ್ದಿದ್ರೆ ಬಲ್ಲೆ ಕಡಬೋಚ ಅಂಚ ವಿಶೇಷ ಬಂಡ ಓ ತಿರ್ತಾ ಇಲ್ಲ ಅಲ್ಲಿ ನಾನು ಈ ಸಾರ್ನ ಕಾಂಟ್ರಾಕ್ಟ್ ವಹಿಸೊಂದಿನ ಮಾರ ಭಾಷೆ ಗೆಟ್ನ ಎಲ್ಲ ಇಲ್ಲೊಕ್ಕೇಲು ಮೇಸ್ತ್ರಿ ನೀ ರಜಾ ಅನ್ಪು ಅನ್ಬಿಡು ಅಂದ ಐಕೆ ಅನ್ ತೆಲೆತ್ತವನ್ನಿ ರಪ್ಪ ಬೇಲೆ ಅನ್ಪುಲೇನು ಅಂಚ ಅಂಚ ಆಯ್ತು ಆತೋತ ಅಯ್ಯ ಸೀನೆಯ ಇಡೀ ಅನ್ನ ಕೈ ಕಟ್ಟುಡು ಸೀನೆ ಸೀನೆ ಇಪ್ಪೆ ಅಪ್ಪಗ ಅಪ್ಪ ಆಬೋದು ಕಟ್ತದೆ ಅದೇನು ಬಲ್ಲೇನು ಬತ್ತೈತ ಬತ್ತೈತ ಬತ್ತಿ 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 ಗಲ್ಲಿ ಸುಂದು ಮುಂದೆ ಬಂದ್ರೆ ಮಚ್ಚ ಎದ್ದು ಬಿಡಬೇಡ ಉನ್ನ ಒಡಿ ಮಗ ಒಡಿ ಮಗ ಒಡಿ ಮಗ ಒಡಿ ಮಗ ಬಿಡಬೇಡ ಉನ್ನ ಒಡೆಯಲೇ ಶ್ರೀರಾಮ್ಪುರ ಗಲ್ಲಿ ಸುತ್ತು ಮುಂದೆ ಹೆಚ್ಚಿನಂಬೆ ರಾಜಂಬೆ build up build up ನಿನ್ನ ಬಿಲ್ಡಪ್ ಆಚರಣದ ಪಿಲ್ಲರ್ ಹೋತು ಮಾರ ಅಂದು ಹೌದಾ ಬಿಲ್ಡಪ್ ಅತ್ಯ ಓ ದಾದಾಣ ಯಾನು ಕೊರ್ನ ಬೇಲೆ ದಾದಾಣ ದಾದಾ ಬಾಸ್ 25 ಜನ ಬಂತಾರೆ ಐವ ಐವೈತುಂಡು ಐವ ಐವೈತುಂಡು ಹೆಚ್ಚಿದೆ ದಾದಣ್ಣ ಯಾನೊಂದು ಎಲ್ಲಿ ಅಂಜಿ ಡೀಲ್ ವಹಿಸೋದಿನಿ 250 ರೂಪಾಯಿದ ತೀರ್ಥ ಇಲ್ಲ ಮಲ್ಲೊಂಜಿ ಫಂಕ್ಷನ್ ಅತ್ತ ಅಂಚ ಒಂಜಿ ಕೋರಿಗೆ ನೀರೇ ಜನಜ್ಜಿಯ ಪೂರ ನೆತ್ತೇರ್ ದೂರ ಕುಂಬಾರ ಕುಳುಪು ಅಂದ ಅಂಚ ಲಾಸ್ಟ್ ಯಾನೊಂಜಿ ಡೀಲ್ ವಹಿಸೋನಿ 250 ರೂಪಾಯಿಗೆ ಅಂದ ಬೇನ ಕಣ ಕೊಡ್ತೀನಿ ಅವಳು 25 ಮಣ್ಣಕ್ಳು 50 ತೀರ್ ಮಾರ ಮಾರಲು ರಾಮ ಬುಕ್ಕ ದಾದಾ ತಮ್ಮ ಮೂಜನ ಎಂಚಾಂಡ ಕೆರಿಯೆ ಬಾಕಿ ಐವಲ್ಲ ಎಂಚಲ ಬಂಗ ಮತ್ತೆ ಕೆರಿಯಾನ ಎಂಚ ಕೆರಿಯಂಬೆ ವಿಸಬಾರ್ದು ಅಜಿಪು ಅಂತಿನ ಕೋರಿ ಮಾರ ವಿಸಬಾರ್ದು ಕಿರ್ದು ಬಾಯಿ ಉಂಟೊಂದು ತೂಲೆಗೆ ವಿಸಬಾರ್ದು ಕೆರಿಯಣ ಅಯ್ಯೋಲೆ ತೊಲ್ಲೋಲೆ ತೊಲ್ಲೋಲೆ ಬೇ ತೊಲ್ಲು ಎನ್ನೊಟ್ಟಿಗೆ ಕುಳ್ಳುದು ತೊಲ್ಲು ಒಂದಿತ್ತೆ ಫೋನ್ ಬತ್ತನ ಬಂದು ತುರ್ಕಲ್ ಹಾಕೊಂಡು ಪೋಯ್ ಮಾರ ಫೋನ್ ಮಲ್ಪ ಮಾರ ಫೋನ್ ಮಲ್ಪಿಯ ಒಂಜಿ ಮಲ್ಪೇರ್ ಮಾರ ಮಾರಲು ಹಲೋ ತೊಲ್ಲು ಲೆಪ್ಪು ಯಾನ ಅವಳು ತೊಲ್ಲುದು ಬತ್ತೆ ಈ ಪೋದು ತೊಲ್ಲೊಚ್ಚಿ ಅವ ಎಂಚ ಅಂದ ಬರಂದುಲ್ಲ ಬಲ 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 ರಪ್ಪ ಬಲ ಬಾಸ್ ನಮ್ಮ ತೊಲ್ಲುಲ್ಲೆತ್ತ ಒಂಜಿ ಪಿಕ್ಚರ್ದ ಹೀರೋಯಿನಿ ಕಿಡ್ನಾಪ್ ಮಂತ ಇಡಲೆ ತೊಂಬರಂದುಲ್ಲೆ ಪಿಕ್ಚರ್ದ ಹೀರೋಯಿನ್ ಕಿಡ್ನಾಪ್ ಮಂತ ನೆತ್ತೊಂದು ಬರಂದುಲ್ಲೆ ಏನ ಎನ್ನ ಜವಾನಿರ್ ಬಣ್ಣಂಚ ಮಲ್ಲೆ ಮಲ್ಲೆಕ್ಕೆ ಕೈವಾಡ್ಡು ಪಿಕ್ಚರ್ದ ಹೀರೋಯಿನ್ ಕಿಡ್ನಾಪ್ ಮಾಡ್ತಿ ಮಾತೆಲ್ಲ ಎಲಾಟಾಲಿ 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 ಪೂರ ಎಲಾಟಾಲಿ ಎಲಾಟಾಲಿ ಮಾರೆ ಓ ಅಣ್ಣ ಓ ಅಣ್ಣ ಇರು ಹೊಲ ಒಂಜಿ ನೆಲ ಅಲ್ಲಿ ಅತ್ಯ ಅಂಚತ್ತ ಮೆನ್ನ ಜವನಿರು ಬಂಡ ಅಂಚ ಹೂವಲ್ಲ ಒಂಜಿ ಬೇಲೆನೆ ಮಲ್ಪೊಡಿ ರಿಕ್ಷಾ ಬತ್ರ ನಮ್ಮ ಡೀಲ್ದ ಗಾಡಿ ಹೊತ್ತು ಅಲ್ಲ ಮೀನ್ದ ಗಾಡಿ ಹೊತ್ತು 100 ರೂಪಾಯಿ ಮೀನು ಮೀನು ದತ್ತಣ್ಣ ನಮ್ಮ ಡೀಲ್ದ ಗಾಡಿ ಡೀಲ್ದ ಗಾಡಿ ಡೀಲ್ದ ಗಾಡಿ ಬೇಡ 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 sex boss sex boss sex sex boss ರಡ್ಡು sex ರಡ್ಡು sex ಸತ್ ಬಾಸ್ ನಮ್ಮ ಬೇಲೆ ಅಂಡು ಓ ನಮ್ಮ ಬೇಲೆ ಅಂಡು ಸಕ್ಸಸ್ ಬೇಲೆ ಗುಡ್ ಗುಡ್ ಇದೆಲ್ಲ ಬಾ ಒಂಡನ ಬುದರ್ದಾದಂಬ ಬಾಸ್ ಅವಳು ಮಲ್ಪೇಳಿ ಪಿಕ್ಚರ್ದ ಶೂಟಿಂಗ್ ಅಂತ ಅಂಚ ಮಾತ ಅಲ್ಲೇನು ಅಲ್ಪ ಕರೀನಾ ಕರೀನಾ ಅಂತ ಲೆತ್ತೊಂತೀರಿ ಬಾಸ್ ಕರೀನಾ ತುಂಬ ಏನೇನು ಕಿಡ್ನಾಪ್ ಮಾಡ್ತೀನಿ ಕರೀನಾ ಬೇ ಕರೀನಾ ಅಣ್ಣ ಕರೀನಾ ವಿಷಯ ಬರ್ಚಿ ಕರೀನ ಬಾರಿ ಪಂಚಿ ಕಮ್ಮಿ ತಿನ್ನಿಗೆ ಮಾತಾರ ಬಂಡು ಇಂತೀರಿ ಬರ್ಚಿ ನಮ್ಮ ಇನ್ನಿತ್ತ ವಿಷಯ ಬಾತಿರ್ಲಿ ಸರಿ ಸರಿ ಹೊಣ್ಣೋಳಾಳು ಒಂದು ಬಿದಾಯಿಡಾಗಲೇ ಕಟ್ಬಾರ್ದು ಇದೆ பொண்ணு கட்டுவாடுது வைத்தி நீங்க நாய்தகிங்க தோசை கட்டின பப்ளிக் தூப்பு எக்கடி ತುಂಬ போட்டு பொண்ணு பிள்ளை போலவே எங்க ஒரே தாந்து போலம்பா 10 ಜನ போலம்பா ಒಂದು 10 ಜನ 10 ಜನ ಜಿತ್ತಿನಕ್ಕಳು ಬೋಲೆ ಬಲೆ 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 ಕತ್ತಿ ಕೊಟ್ಟು ಕತ್ತಿ ಕೊಟ್ಟು ಕತ್ತಿ ಕೊಟ್ಟು ಬರ್ಚಿ ಎಂಚಿನ ಮಾರೆ ಇಲ್ಲ ಏ ಕೈ ಬಿಟ್ಲೆ ಮಾರೆ ಎಂಚಿನ ಎಂದು ಕಂಬಳದ ಎರುನು ಬಾತವಂದಿನ ಕೈ ಬಿಟ್ಲೆ ಅಲ್ಲ ಬಿಡ್ಲಿರ್ಯಾ ಎಂಚಿನ ಕಂಬಳದ ಗೋಣಿ ತಕ್ಕ ಮಾರಲ್ಲ ಬಾತೀರಿ ಬಾ ಬಾತೀರಿ ಎಂಕ್ ಬೋಡಿ ಯಾರು ಯಾರು ಬಾತೀರಿ ಬಣ್ಣ ಬಾತೀರಿ ಯಾರು ಬಾತೀರಿ ಇದ್ದಲಿ ಇರಿದ್ದೋಲೆ ಇರಿದ್ದೋಲೆ ಬಾತೀರಿ ಅಮ್ಮ ದೇವರೇ ಅಣ್ಣನ ಬೋಡಿ ಪೋಬಲ್ ಮರ ಏಯ್ ಒಲ್ತು ಬತ್ತಿರ ಓ ಪಿಕ್ಚರ್ ನಿನ್ನ ಪಿಕ್ಚರ್ ಏರ್ಲತ್ತ ಬೇಡ ಬಂಡ ಬಂಡ ಕಾಡು ಬತ್ತಿರ ನೆಲಕ್ಕೆ ಹಾಕುವ ಅಲ್ಲಿ ಈ ನಮ್ಮನ್ನ ಬಗ್ಗಳೊಂದಿಲ್ಲ ಮನಿ ಪೊಣ್ಣು ಮನಿ ಪೂಜೆ ಬಾತರ್ಜಿ ಹೆಚ್ಚಿನ ಶಾಲೆ ತುಳುಬಾರ್ ಪೂಜಿ ಮೇತ ಭಾಷೆ ಬಾತೀರ್ ಮೇತ ಭಾಷೆ ಬಾತೀರ್ ಮೇ ಮೇತ ಭಾಷೆ ಓ ಅಪ್ಪ ಹಾ ಇತಿ ವಾರ್ತಾಂ ಸೂಯಂತಂ ಪ್ರಪಂಚಕ್ಕೋ ಬಲದೇವನಿಂದ ಸಾಗರಂ ಇತಿ ವಾರ್ತಾ ಮುಕ್ತಾಯಂ ಥಯ್ಯ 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 ಅಲ್ಲ ಬಗ್ಲರ ಸಣ್ಣ ಅಲೆಗ್ ಭಾಷೆಗೆ ಓ ನಿನ್ನೆಂಚಿನ ಸಂಸ್ಕೃತ ವಾತನ ಭಾಷೆ ಅಲ್ಲ ಮೋಣೆ ತುಳಮ್ಮ ಮೋಣೆ ತುಣ್ಣಗಾಲು ನಮ್ಮ ತುಳುತಾಲ್ನಲ್ಲ ಕೊಲ್ಲಲ್ಲ ಅಲ್ಲಿ ಹೆಚ್ಚಿನ ಅಂಶ ತೆಲುಗುದಾಳು ತೆಲುಗ ಆಂಧ್ರದಲ್ಲ ಬೇ. ಆಂಧ್ರದಲ್ಲ. ಒಕ್ಕಂಜಿ ನಾವು. ತೆಲುಗು ತೇರೆ ಬರ್ಪುನು ಮಾರ್ರೆ. ತೆಲುಗು ಏರೆ ಬರ್ಪುನು. ಕೇರೆ ಬರ್ಪಿಜಿ. ನಿಕ್ಲೆ ಸಾಲೆ ವಾರ ಸಾಂಡಿ ನಿಕ್ಲೆ ತೆಲುಗು ಏನ್ ಮಾತಾರಂಬೆ? ಮಾತಾಡ್ ಬರ. ತೆಲುಗು ದಾನ ಮಾತಾರಂದೆ? ಎಂಚ? ತೆಲುಗು ಸುಲಭ ಬತ್ತಂಬೆ. ಸುಲಭನ? ಒಕ್ಕ ರಡ್ಡು ಕಲ್ಲು ಉಪ್ಪುನು ಬಾಯಿಗೆ ಬಾಡಿನ ಗುಳು ಗುಳು ಮಾಡ್ತಾರೆ ತೆಲುಗು. ಒಕ್ಕಂಜಿ ನಾವು. ಮಾತಾಡ್ಲಿಕ್ಕೆ. ಇತ್ತದುಲ ತೆಲುಗು ಮಾತಾಡುವೆ. ಮಾತಾಡ್ಲಿ. ಏಯ್ రెడ్డిగారులు, రెడ్డిగారులు, అప్పుల మారులు, ద్రాక్ష మారులు, చిత్రపులి మారులు, ఒక ఉప్పులు, ఒకలరే సన్నీలు, ఎంచి పొన్నులు. ఓ అన్న, మీరు బరికి పోతామని పెద్ద కుల్లులు లూసులు. ಅಣ್ಣ, ಅಲ್ಲಿಗೆ ಬಾಯಿ ಬರ್ಪು ಜನ. బాయి బరుపు సురుకు పక్కలేరు బాయి బరుపు దానికి. మీరు దాదా అన్న, బాయ్ బತ್ತಿದ್ರೆ ಓಡಿ ಬಗುಲ್ ಓಡಿ. ಅತ್ತಿಯ. ಬಾಸ್, ಒಂಜಿ ಐಡಿಯಾ ಉಂಡು ಬಾಸ್. దాదా. ಅಲ್ಲ, ಬಾಯಿಗೆ ಕಡ್ದಿನ ಕುಂಟುನ್ ಗಿತ್ತನ ಪಾತೆರ ಅಲ್ಲ. Good good idea. Good idea. Good idea. ಇಕ್ಕಳು ಖಾಲಿ 15 ನಿಮಿಷ ತೆಲ್ತದೆ ಮುಗಿ ಪೋರ ಮಾಡ ನಮ್ಮ ಕುಟ್ಟಿಗೆ ಬಾ. ಕಿದ್ಬು ಕಿದ್ಬು. ಇದ್ಬೋ. ನಾಯಿಂಡೆ ಮೋನೆ, ಪನ್ನಿಂಡೆ ಮೋನೆ, ಪನ್ನಿಂಡೆ ಮೋನೆ. ಮಾಡಿ ಅದಾಂಡ ಮೆತ್ತೊಲ್ಲು. ಡಿಸ್ಪ್ಲೇ ದರಿಂಡು ಬಾಸ್. ಅಣ್ಣ, ಒಂಜಿ ಆನನ ಡಿಸ್ಪ್ಲೇ ಪೊಡಿ ಮಲ್ತನಾಲ ಸಾಧಾರಣ ಬಣ್ಣತ್ತು ಅಲ್ಲ ಪಾತ್ರೆ ಬುಡ್ರ ಮೇಲೆ ಪಾತ್ರೆ. ಏಯ್, ಬುಧರಿಂಚ ನಿನ್ನ ಬುಧರಿಂಚ. ಪಸಿಕ್ಕದು ನಾಯೆ. ಎಡ್ಡೆ ಬುಧಾರಿಯ ಪಸಕ್ಕಿದ ನಾಯಿ. ಬಾಸ್, ಬಡಾಪುಣಿಗೆ. ಬಡಾಪುಣಿಗೆ. ಓ ಅಲ್ಲೇ ಬಡಾಪುಣಿಗೆ. ಆ ಬಡಾಪುನ ಗಂಜಿ ಓಡತ್ತ. ಹಾ. ಗಂಜಿ ಕೊರಡು ಅಲ್ಲೇ ಡ್ಯಾನ್ಸ್ ಮಲ್ಪೌಡು. ಅಂದತ್ತ ಎಂತು ಹೀರೋಯಿನ್ ಇಂದ ಕಿಡ್ನಾಪ್ ಮಾಡ್ತಾ ಬೈತ. ಮೂಲೆ ಒಂಜಿ ಲೈವ್ ಒಂಜಿ ಡ್ಯಾನ್ಸ್ ತುಂಡು ಎಂಚಾವು. ಡ್ಯಾನ್ಸ್ ಮಲ್ಪಕ. ಮುಂಚೆ ಬೇಡ ಅನ್ಬೇಕಣ. ಎಂಚ? ನಮ್ಮ ಆಲೇನು ಕುಪ್ಪಿ ಚೂಟು ನಲಿಪಕಣ. ಕುಪ್ಪಿ ಚೂರು ನಲ್ಪರ್ದ ನಾವು ಸೋಲೆ ಬಿಚ್ಚಾರ ಆಪುಡು ನಂಡ ಬೊನ್ನುಡು ನಲ್ಪರ ಅಪ್ಪಗೆ ಇಲ್ಲಿ. ಒನ್ನೊಂದು ನಲಿಪರ ಒಂಜಿನ ಕೋರಿಯೆ ಅಂಚತ್ತು ಅಲ್ಲೇನೋ ಟಾಸಿ ನಲಿಪೋಡ. ನಲಿಪಾಡು. ಡ್ಯಾನ್ಸ್ ತೋಡು. ಹಾ. ನಮ್ಮ ನುಪ್ಪು ಬೋಡಂದಾಂಡ ಒಂಜಿ ಡ್ಯಾನ್ಸ್ ಮಾಡ್ಕೊಡು. ಅಣ್ಣೆ ಡ್ಯಾನ್ಸ್ ತೋಡು. ನಿಂತು ಸೋರ್ ಕೊಡ್ಕುರೆ. ಹಾ. ನೀ ಡ್ಯಾನ್ಸ್ ಪಣ್ಣು. ಡ್ಯಾನ್ಸ್ பண்ணிட்டு ಸೋರ್ ಕೊಡ್ಪಿಂಗೆ. ಆಮ ಆಮ. ಆಮೆ ಅವಳು ಬಾವಲಿ ತಿಂದು ಸೈಯೊಂದು ಆಮೆ ತಿಂದು ಸೈಪಾರ ನಿಕ್ಕು. ಡ್ಯಾನ್ಸ್ பண்றே. பாட்டு பாட்டு வைங்க, பாட்டு வைங்க. ಪಾಟ್ಯಾಗ ಹೊರ್ಲಿ, ಪಾಟ್ಯಾಗ ಹೊರ್ಲಿ. ಏ ಅಂಚತ್ತು. ಅಪ್ಪನ ಲೋಟ್ಲಾಗ ಹೊರ್ಲಿ. ಪದ್ಯ ತೀರ ವನ್ಯಾಲು. ಪದ್ಯನ? ಪಾಟ್ ಪಾಟ್. ಉಂಚಲೆ ಉಂಚಲೆ. ಮಾರೆ ಓ. ಭೂಮಿ ಅದುರ್ನು ಮಾರ, ಭೂಮಿ ಅದುರ್ನಪ್ಪ. Phone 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 phone. ಪರ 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 ಪರ, ಬೇಗ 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 ಬೇಗ. ಹಲೋ, ಏಪ ಓ ರಾಮ ಅಂದ ಚೆಕ್ ಆಣ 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 ದಾದ ಸಾಯ್ಪು ನೌಕ ಆಣ ಆ ತೆತ್ತೀರಿ ಸಾಯ್ತೀರಿ. ಅದನ್ನ. ಅವಳು ಸಾರಣೆ ಮಾಡ್ತೀನ ಪೂರಾ ದೋರಿ ನಿನಗೆ. ಪಸಿಕ್ಕದು ನಾಯೆ. ಪಸಿಕದತ್ತು ಅವಳು ಪೂರ ಕುಸ್ಕುದು ಬೂರ್ದುಂಡು ಅತ್ತಿಗೆ. ನಮ್ಮ ಈ ಪೊಣ್ಣನ ಮಸ್ತ್ ಬರ್ತ ಮುಳು ಅಂತ ಅವನ ಲೆಕ್ಕಚ್ಚಿ ಹೆಚ್ಚಿನಾಳ ಮಾಡ್ತದೆ ಅಲ್ಲಿಗೆ ಮದ್ನಾತನಗೇನು. ಏ, ನಿಂಕ್ ಕಲ್ಯಾಣ ಕೈഞ്ഞ. ಕಲ್ಯಾಣಿ ದಾಯ ಮಾರೆ ಮದ್ನಾತನಗೇನು. ಬಾಸ್, ತಮಿಳ್ ಮದ್ನಾಪನೆ ಕಂಚನ ಕೈ ಕಲ್ಯಾಣ ನಂದು. ಅಂತ ಮದ್ಮಾಪ್ಲೆಗೆ ಕಲ್ಯಾಣನ ಅಪ್ಪನ ಬಯಕೆಗೆ ಎಂಚೆಗೆ. ಯಮುನ ಅಂದು. ಕಲ್ಯಾಣ ಇರ್ಕು, ಕಲ್ಯಾಣ ಇರ್ಕು. ಕಲ್ಯಾಣ ಆತನ. ನಾತನಿಗೆ. ಅಂಚಾಡ ಕಂಡಾನಿ ನಂಬರ್ ದೆತ್ತೋನು. ಕಂಡಾನಿ ನಂಬರ್ ದೆತ್ತೋನು. ಇಂಗ ಪುರುಷ ನಂಬರ್. ನಂಬರ್ ನಿನ್ನ ಸಾವುಗ ಕಂಡಾನಿ ನಂಬರ್ ದೆತ್ತೋನು ಮಾರಿ. ಬಾಸ್, ತಮಿಳ್ ಕಂಡನೆ ಪುರುಷ ಎಂದು ಮನ್ಪುಣಿ. ಹೆಚ್ಚಿನ. Number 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 ಇರ್ಕು. 9 9 8 4 5. ತು, ತು, ತು. Number number number. 9 9 8 4 5 3 8 2 8 2 8 2 8. Kuwait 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 Kuwait. ನಿಕ್ಕಿದ number. ಹಂಗೆ ವಾಟ್ಸಪ್ಗೂ. ಅಲ್ಲ, ಕಂಡನಿಗೆ ತುಳುವಾರ ಏನು? ಇನ್ನ ಪುರುಷ ತುಳು ತುಳು ಬರುದಾ? ಪುರುಷ ತುಳಿ ಮಾತ್ರ ಸಯ್ಯಾರ ಮಾರ ಕಂಡನಿಗೆ ತುಳುವಾರ ಉಣಾನ್ಯ. ಅವೇ ಪುರುಷ ಬಂದ ಕಂಡನಿಗೆ ತುಳು ಬರ್ಪುಣ. ತುಳು ಬರುದು. ವರುದು ವರುದು. ತುಳು ತುಳುವಾರ ಉಣಿಗ. ಬರ್ಪುಣ್ಗೆ. ನಾನು ಮಾತಾರು, ನಾನು ಮಾತಾರು. ಹಾ ಹಲೋ, ಪುರುಷತ್ತಪ್ಪ ಏ ಪುರುಷತ್ ಕಂಡನೆತ್ತಮ್ಮ ಬೇ ಕಂಡನೆತ್ತ ಅಲ್ಲ ಮುದಾರಿಚ. ಪಸಿಕ್ಕದು ನಾಯೆ. ಸಿಕ್ಕಿದ ನಾಯಿನ ಕಂಡನೆತ್ತ ನಿನ್ನ ಬೊಡೆದಿ ನಿತ್ಯಾಂಕುಲು ಕಿಟ್ಟ ಬಾಳ್ತ ಮಗ್ಗ ಬಯ್ಯದೊಲೈ. 2 ಲಕ್ಷ ರೂಪಾಯಿಯನ್ನ ಇಲ್ಲಡೆ ಎತ್ತಾಯ ಎತ್ತಾಯ. ಇಜ್ಜಿನ ನಿನ್ನ ಬೊಡೆದಿನ ಪೀಸ್ ಪೀಸ್ ಮಾಡ್ತದೆ ಒಂಜಿ ತೊಟ್ಟೆಡು ಪಾರ್ಸಲ್ ಮಾಡ್ಪುವೆ. ತೊಟ್ಟಾವದನ್ನ ಮಲ್ಲ ಉಪ್ಪುದ ಗೋಣಿ ಅವಡತಿ. ನಿನ್ನ ಬೊಡೆದಿನ ಮಾಸ ಮಾಡ್ತದೆ ನೀರುಳ್ಳಿದ ಗೋಣಿಡು ಪಾರ್ಸಲ್ ಮಾಡ್ಪುವ. 2 ಲಕ್ಷ. ಇಂಚ ಅವರ್ಜಿ ತೈವ ನಾನು ಕಟ್ ಮಾಡ್ಬಿಟ್ಟು ಕಟ್ ಮಾಡು. ಓ ದೇವಾಲಯ. ಬಾಸ್. ಬಾಸ್, 2 ಲಕ್ಷ ಕೊರ್ಪೆರ್ಗಿನ. 3 ಲಕ್ಷ ರೂಪಾಯಿಗೆ ಮಾತ್ರ ಹಳೆನ ಮನೆ ದೀವ ನೋಡಿಕೆ. ಆ. ಏ!